ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗಲೆ ಒಂಚಿ ಉಡುಪಿ ಸ್ಟೈಲ್ಡ್ ಬಂಗುಡೆ ಕಸಿ ಎಂಚ ಮಲ್ಪುನು ಪಂತ ತೋಜಾಂದುಲ್ಲೆ. ಬಂಗುಡೆ ಮಸ್ತ್ ಫ್ರೆಶ್ ಉಂಡು ಲಾಯ್ಕ್ ಉಂಡು. ಫ್ರೆಶ್ ಇತ್ತಿನ ಬಂಗುಡೆ ಇಂಚ ಶೈನಿಂಗ್ ಬರ್ಪುಂಡು ಬೊಕ್ಕ ಚರ ಪಚ್ಚ ಪಚ್ಚ ತೋಜುಂಡು. ಬಂಗುಡೆ ಲಾಯ್ಕ್ ಮಲ್ತು ಕ್ಲೀನ್ ಮಲ್ತೊನ್ ವೆಸಿರುಟು. ಇತ್ತೆ ಎಣ್ಣೆಕ್ಕೆ ಮಸಾಲ ತೋಜೊಂದುಲ್ಲೆ ಏನಪುರ ಪಾಡ್ದೆ ಪಂದೆ ಒಂಜಿ ಚಮಚ ಕೊತ್ತಂಬರಿ, ಒಂಜಿ ಚಮಚ ಕಿನ್ನ ಚಮಚಡ ಮಂಜಲು ಬಕ್ಕ ಖಾರಕ್ಕೆ ಬುಡಿ ತಿನ್ನತ್ತೆ ಬ್ಯಾಡಗಿ ಮುಂಚಿಗೆ ತೊಂದೆ, ಒಂಜಿ ಬೆಳ್ಳುಳ್ಳಿ ಇಡೀ ಒಂಜಿ ಬೆಳ್ಳುಳ್ಳಿಗೆ ತೊಂದೆ ಬಕ್ಕ ಎಡ್ಡೆ ಮುಂಚಿ ಒಂಜಿ 15 ಹಿಡ್ದು ಇರುವ ಎಡ್ಡೆ ಮುಂಚಿಗೆ ತೊಂದೆ, ಕಿನ್ನ ಚಮಚಡ ಒಂಜಿ ಚಮಚ ಓಮ, ಅರ್ಧ ಚಮಚ ಮೆತ್ತೆ, ಅರ್ಧ ಚಮಚ ಜೀರಿಗೆ, ಅರ್ಧ ಚಮಚ ಸಾಸಿಮಿ. ಒಂದು ಪೂರ ಸಾಮಾನ್ಲೆಯನ್ನು ಪೊತ್ತುದಿಗೆ ತೊಂದಿನ ಮುಂಚಿ ಸಾಮಾನ್ ಪೂರ ಪೊತ್ತುದಿಗೆ ತೊಂದೆ. ಇತ್ತೆ ಅನ್ನಕ್ಕೆ ಪುಳಿಕ್ ಜಾರ್ಗೆದ ಹೊಡ್ದ ನೀರು ಜಾರ್ಗೆದ ಹೊಡ್ದ ನೀರು ಬಂಗುಡೆ ಮಸ್ತ್ ಎಡ್ಡೆ ಹಾಪುಂಡು, ಕೊಡಕ್ಕೆನೆ ಹಾಪುಂಡು, ಪುಲ್ಪನೆ ಹಾಪುಂಡು, ಲಾಯ್ಕ್ ಹಾಪುಂಡು, ರುಚಿಲ ಹಾಪುಂಡು. ಐಕೆ ಜಾರ್ಗೆದ ಹೊಡ್ದ ನೀರು ಪಾಡ್ದು ಇನಿ ಬಂಗುಡೆ ಕಸಿ ಮಲ್ತೊಂದುಲ್ಲೆ. ಪುಣ್ಕೆ ಪುಲಿಲ ಪಾಡುಲಿ ಪುಣ್ಕೆ ಪುಲಿರ್ದು ಜಾರ್ಗೆದ ಓಡು ಬಂಗುಡೆಗೆ ಇಂಚ ಮಲ್ಲ ಮಲ್ಲ ಬಂಗುಡೆಗೆ ಮಸ್ತ್ ಲಾಯ್ಕ್ ಹಾಪುಂಡು. ದುಮ್ನ ನೀ ನನೆತು ದೀದು ನೀರು ಗೆತ್ತದು ಅರ್ತದ ಗೆತ್ತದಿ ಓಡು ಬಕ್ಕ ಕಡೆವನಾಗ ಒಂತೆಂತೆ ಪಾಡ್ದು ಕಡೆಂಡ ಸೈ. ಇತ್ತೆ ಒಂಜಿ ಗಡಿ ತಾರಾಯಿ ಅರ್ಧ ತಾರಾಯಿ ಕಡ ಒಂಜಿ ಗಡಿ ತಾರಾಯಿ ಪಾಡ್ದು ನಿನ್ ಸಣ್ಣ ಕಡೆದು ಗೆತ್ತನು ಮ್ಯಾನ್. ಮಸಾಲ ಕಡೆನ ಸಣ್ಣ ಓಡು. ಇತ್ತೇನ ಅರೆಪುನು ಬಿಸಲಿಗೆ ಪಾಡ್ದಿಗೆ ತೊಂದೆ. ಒಂದು ಅರೆಪು ಮಸ್ತ್ ದಪ್ಪ ಉಂಡು, ದಪ್ಪ ಐತಿನೇನು ಇತ್ತೇನು ಒಂತೆ ನೀರು ಪಾಡ್ದು ಹದ ಮಲ್ತೊನ್ವೆ. ಹದ ಮಲ್ಪನಾಗ ಪುಳಿನ ಚೆಕ್ ಮಲ್ ತೂಡು ಪುಳಿ ಉಂಡ ಇಜ ಕಮ್ಮಿ ಉಂಡ ಪಂದು ತೂದು ಪುಳಿ ಕಮ್ಮಿ ಇತ್ತಿನ ಪುಳಿ ನೀರೇ ಮೈಪೋಡು ಇಜ್ಜಿಂದ ಅಂಡ ನೀರು ಮೈತದು ಅರೆಪು ಏತು ಬೋಡು ದಪ್ಪ ಆತ ದಪ್ಪ ದಿವೋಡು. ಯಾನು ಬಂಗುಡೆ ಗಸಿ ಮಲ್ತೊಂದುಲ್ಲೆ ಅಂಚ ಅದು ಮಸ್ತ್ ನೀರು ಮಲ್ಪೂಜಿ ಅಂತೆ ದಪ್ಪ ದಪ್ಪನೇ ದೀಪೆ. ರಸ ಈತ ದಪ್ಪ ಮಲ್ತದಿಗೆ ತೊಂದೆ. ಬಂಗುಡೆ ಗಸಿ ಮಲ್ಪನಾಗ ಒಂದು ಮುಜೆನ್ ಪಾಡೋಡು ಅದನ್ನೇ ರುಚಿ ಆಪಿನಿ. ಶುಂಠಿ ಕಾಯಿ ಮುಂಚಿ ಬಕ ನೀರುಳ್ಳಿ ಮಾತ್ರ ಅರ್ಧ ನೀರುಳ್ಳಿಗೆ ತೊನ್ನೆ ಮಸ್ತ್ ನೀರುಳ್ಳಿ ಪಾಡೋಚೆ ಒಂತೆ ಚೀಕರ ಹಾಪುಂಡು. ಶುಂಠಿ ಮಲ್ಲ ತುಂಡಿಗೆ ತೊಂದು ಇಂಚ ಗುದ್ದುದಿಗೆ ತೊನ್ನೆ, ಕಾಯಿ ಮುಂಚಿಲ ಮೂರ್ದಿಗೆ ತೊನ್ಲೆ. ಇತ್ತೇನ ಅರೆಪು ಕೊದ್ದಿಯೊಂದುಂಡು ಹದೋಟು ಅರೆಪು ಕೊದ್ದಿನಕ್ಕೆ ಅನ್ನೊಂದೇನು ಮುಜೆನ್ಲ ಪಾಡೋನ್ವೆ. ಶುಂಠಿ ಅಂತ ಜಾಸ್ತಿ ಪಾಡುಡು ಶುಂಠಿ ಕಡೆರೆ ಪಾಡೋಡ್ಚಿ ಇಂಚ ಅರೆಪು ಕೊದ್ದಿಯನಾಗ ಸರಿ ಗುದ್ದುದಿನೆಕ್ ಪಾಡ್ಲೆ ಒಂದೇ ತೊಂಜಿ ರುಚಿಯೇ ಬೇತೆ ಇಪ್ಪುಂಡು. ಜಾರ್ಗೆದ ಹೊಡ್ದ ನೀರು ಪಾಡ್ದಿನೆಕ್ ಇಂಚ ಒಂದು ಮುಜಿ ಪಾಡ್ದು ಅರೆಪು ಕೊದ್ದಿಯಡ ಆಯ್ತ ರುಚಿ ಮಸ್ತ್ ಲಾಯ್ಕ್ ಹಾಪುಂಡು. ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಇತ್ತ ರುಚಿಗೆ ಬೋಡ ಅನ್ನತ್ತು ಉಪ್ಪುಲ ಪಾಡೊಂದಿಗೆ ತೊಂಡೆ. ಅರೆಪು ಕೊದ್ದಿಯೊಂದುಂಡು ಲಾಯ್ಕಡ್ ಅರೆಪು ಮಾತ್ರ ಸರಿ ಕೊದ್ದಿಯೋಡು ತುಂಬಿ ಏಪಲ್ಲ ಮೀನು ಪಾಡ್ರ ಬಲ್ಲಿ ಅರೆಪು ಸರಿ ಕೊದ್ದಿಯೋಡು ಐಡ್ದು ಬೊಕ್ಕ ಮೀನು ಪಾಡೋಡು. ಮತ್ತೆ ಕೊದ್ದಿಂದಿತ್ತಿನ ಅರೆಪುಗ್ಯಾನ್ ಬಂಗುಡೆನ್ ಪಾಡುವೆ. ಬಂಗುಡೆನೆ ಇಂಚ ಬರ್ತದಿಗೆ ತೊಂದೆ ಕಟ್ ಮಲ್ತದು. ಆ ಕಟ್ ಮಲ್ತಿಂಡ ಮಸಾಲ ಲಾಯ್ಕ್ ಒಯ್ತೊನುಂಡು. ಇಜಿನ ಬಂಗುಡೆನ ಬೇತೆ ಬೇತೆನೆ ಬೀಲ ಬೇತೆ ಮಂಡೆ ಬೇತೆ ಬಂದು ಕಟ್ ಮಲ್ತಲ ಪಾಡೋಲಿ. ಬಂಗುಡೆನ ಕೊದ್ಯಾನಗ ಅರೆಪು ದೊಡ್ಡು ಕೊದ್ಯಾನಗ ಸ್ಲೋ ಗ್ಯಾಸ್ ಇಡುವಂತೆ ಕೊದ್ಯರೆ ಬಿಡೋಡು. ಒಂದು ಪುಳಿ ಖಾರ ಸರಿ ಒಯ್ತ ನೋಡದಾಗ ಫಾಸ್ಟ್ ಕೊದ್ಯರೆ ಬುಡಿಯಾಡ ಬೇಗ ಬೇಯ್ಪುಂಡು ಆಂಡ ಪುಳಿ ಖಾರ ಸರಿ ಅದು ಒಯ್ತೊಂದಿಪ್ಪುಜಿ. ಮೀಂದ ಕೈಪು ನೇಪಲ ಇಂಚ ಕುಂಟು ಪತ್ತದು ಸರಿ ಮೋತುಂಡನೆ ಎಡ್ಡೆ ಚಮಚ ಮಸ್ತ್ ಸರಿ ಪಾಡ್ನ ಮೀನು ಪುಡಿ ಪುಡಿ ಹಾಪುಂಡು. ಕಿನ್ನ ಮೀನು ಆಡು ಮಲ್ಲ ಮೀನೆ ಆಡು. ಎಂಕಲೆ ಊರುಡು ಇಂಚನೆ ಬಂಗುಡೆದ ಕೈಪ್ ಮಲ್ಪುನು ಹೆಚ್ಚದಾಗುಲು ಪುನ್ಕೆದ ಪುಲಿ ಯೂಸ್ ಮಲ್ಪುನೆ ಇಜ್ಜಿ ಮೀನ್ಗೆ ಜಾರ್ಗೆದ ಹೊಡ್ದ ನೀರೇ ಪಾಡ್ನು ಅಂಚದ ಅನ್ನ ಜಾರ್ಗೆದ ಹೊಡ್ದ ನೀರು ಪಾಡ್ದು ಬಂಗುಡೆ ಗಸಿ ಮಲ್ದಿನಿ. ಮಸ್ತ್ ರುಚಿ ಹಾಪುನು. ನಿಗುಲ್ಲ ಇಂಚ ಟ್ರೈ ಮಲ್ತು ತುಲೆ.
पुणके पुली पाडूची पंदत्ती आने ಹೆಚ್ಚದ ಬೇತೆ ಬಿಂದಕೈ पुणकेದ पुलीಲ ಪಾಡುವೆ ಅರೆಪು ಹೆಚ್ಚಾಪುಂಡ ಇಟ್ಟು पुणकेದ पुली ಪಂಡ ಒಂದು ಕಡೆನಾಗ ನೀರು ಪಾಡ್ದು ಕಡೆಂಡ ಸೈ ಬಕ ಎಕ್ಸ್ಟ್ರಾ ನೀರು ಇತ್ತಂಡ ನಮ್ಮ ನೀರು ಅರ್ತದು ಒಂದೇನು ಫ್ರಿಜ್ ಪಿನ್ನಿ ಜಾರ್ಗೆ ದೊಡ್ಡ ನೀರು ದಿ ಅಂದಂಡ ಏತು ದಿನಲ್ಲ ಹಾಲಾಪುಜಿ ಓಡುದೊಟ್ಟು ದಿಂಡ ಅಡೇಗೆ ಲಾಂಬ್ ಬರ್ಪುಂಡು ನೀರು ಅರ್ತದು ಫ್ರಿಜ್ ಹಿಡ್ದು ಓಡು ತಿಂಗುಲ್ ಕಟ್ಲೆ ದಿಂಡಲ್ಲ ಪುಲಿಲ ಇಪ್ಪುಂಡು ನೀರ್ಲ ದಾಲ ಹಾಲಾಪುಜಿ ಜಸ್ಟ್ ಸ್ಲೋ ಗ್ಯಾಸ್ ಇಡ ಕೊದ್ದಿ ಒಂದಿತ್ತಂಡ ಪೂರ ಪುಳಿ ಖಾರ ಒಯ್ತು ನೋಡು ಇತ್ತ ಮೀಂದ ಕೈಪು ರೆಡಿ ಆತನ ಐಕೆನ್ ಕಟ್ ಮಾಡ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪುಲ ಪಾಡಿಯೆ ಯಾನ್ ನೀರುಳ್ಳಿ ದಾನ ಕಡೆನಾಗ ಪಾಡ್ದಿಜಿ ಖಾಲಿ ಬೆಳ್ಳುಳ್ಳಿ ಪಾಡ್ದಿನಿ ಶುಂಠಿ ಕಾಯಿ ಮುಂಚಿ ಬಕ್ಕ ನೀರುಳ್ಳಿನ ಅರೆಪು ಕೊದ್ಯನ ಪಾಡ್ದಿನಿ ಅಂಚವರ ನಿಗುಲ್ಲ ಟ್ರೈ ಮಲ್ತುಲೆ ನಿಗುಲ್ ಮಲ್ತಿರ ಬಂಗುಡೆ ಗಸಿ ಎಂಚ ಅನ್ಪಂದೆಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ ಎನ್ನ ಬಂಗುಡೆ ಕಸಿ ರೆಡಿ ಆತಂಡಿತ್ತೆ ನಿಗುಲೋರ ಎಂಚ ಒಂದೇನು ಟ್ರೈ ಮಲ್ತೆ ತೂಲೆ ಓಕೆ ಬಾಯ್.